ಕಾಪು ಹೊಸ ಮಾರಿಗುಡಿ ದೇವಸ್ಥಾನದ ಶಿಲಾಸೇವೆ ಸಮಾರಂಭದ ಪ್ರಯುಕ್ತ ಉಚ್ಚಿಲ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ಗ್ರಾಮಸ್ಥರ ಉಪಸ್ಥಿತಿಯಲ್ಲಿ ಸಾಮೂಹಿಕವಾಗಿ ಪ್ರಾರ್ಥನೆ ಸಲ್ಲಿಸಲಾಯಿತು. ಈ ಸಂದರ್ಭದಲ್ಲಿ ಅರ್ಚಕರಾದ ಯು ಸೀತಾರಾಮ್ ಭಟ್, ಉಚ್ಚಿಲ ಬಡ ಗ್ರಾಮದ ಉಪಾಧ್ಯಕ್ಷರಾದ ಶ್ರೀಮತಿ ಶಕುಂತಲಾ, ನ್ಯಾಯವಾದಿ ಶ್ರೀ ಚಂದ್ರಶೇಖರ್ ಶೆಟ್ಟಿ ಮತ್ತು ಕಾಪು ಶ್ರೀ ಹೊಸ ಮಾರಿಗುಡಿ ದೇವಸ್ಥಾನದ ಪ್ರಚಾರ ಸಮಿತಿಯ ಪ್ರಧಾನ ಸಂಚಾಲಕರಾದ ಶ್ರೀ ಯೋಗೀಶ್ ಶೆಟ್ಟಿ, ಬಾಲಾಜಿ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು. ಅಂಚನೆ ನಮ್ಮ ಕಾಪು ಸಮಾರಿಗುಡಿ ಅಭಿವೃದ್ಧಿ ಸಮಿತಿದ ಉಪಾಧ್ಯಕ್ಷ ಜಗದೀಶರೇ ನಮ್ಮ ಈ ಉಚ್ಚಿಲ ಗ್ರಾಮದಾಗಲೇ ಗೊತ್ತುಂಡು ಕೆಲವು ವರ್ಷದ ತುಂಬು ಮುಲ್ತ ಜೀರ್ಣೋದ್ಧಾರದ ಪ್ರಕ್ರಿಯೆ ಪ್ರಾರಂಭ ಆದ ಅವು ಈತ್ ಲೇಟ್ ಆಯ್ನದ ನಿಗುಲೆನ್ನ ಅಂಡ ಐಟ್ ಕೆಲಸ ಅವತ್ತೆತ್ತು ಆ ಜಾಗ ಖರೀದಿ ಜಾಗದ ಪೂರ ಸಮತಟ್ಟು ಮಲ್ಪನವೇನು ಏರಿಕೆ ಮಲ್ಪನ ವಾಸ್ತು ಪ್ರಕಾರ ಐಟ್ರ ಬೊಕ್ಕ ಸರ್ಕಾರದ ಭಾರಿ ಒಂಜಿ ದೂರಾಲೋಚನೆ ದಯ ಬಂದಾಗ ಈ ದೇವಸ್ಥಾನ ಇಂಚನೆ ಅವಡುಂಟಿನ ಒಂಜಿ ಸಮಿತಿದ ಊರಗಲೇನ ಒಟ್ಟು ಸೇರೊಂದು ಆರ್ನ ಚರ್ಚೆ ಆಯ್ತ ಬಗ್ಗೆ ಒಂಜಿ ಸಮಾಲೋಚನೆ ಒಂದು ಮಾತ ಮಲ್ತದ ಒಂಜಿ ಭವ್ಯವಾಯಿನ ಒಂಜಿ ದೇವಸ್ಥಾನನು ನಮ್ಮ ಮಾರಿಯಮ್ಮನ ಗುಡಿನ ನಮ್ಮ